ಪಂಚಮಿ. ಸೊ ಮಾತೆರೆಗ್ಲ ನಾಗರ ಪಂಚಮಿದ ಎಡ್ಡೆಪ್ಪುಲು ಬುಲ್ಪುಗು ಇಂಚ ಸ್ಟಾರ್ಟ್ ಆತಂಡು ದಿನ. ಇನಿ ಎಂಕ್ಲೆಗ್ ಧಾರವಾಡ್ಗ್ ಪೋಯರುಂಡು. ಸೊ ಅಂಚ ಒಂಜಿ ವೀಡಿಯೋ ಮಲ್ಪುಗ ಅಂದ್ ಅಂಚ ಬೊಕ್ಕ ಪೋನಗ ವೀಡಿಯೋ ಕಂಟಿನ್ಯೂ ಮಲ್ಪೆ ತೂಲಿ. Hey guys, welcome back to our new vlog guys. ಮಾತೆರೆಗ್ಲ ನಾಗರ ಪಂಚಮಿ ಪರ್ಪದ ಹಾರ್ದಿಕ ಎಡ್ಡೆಪ್ಪುಲು. ಸೊ ಇನ್ನಿ ನಾಗರ ಪಂಚಮಿ ಎಂಕುಲು ತರವಾಡ್ಗ್ ಪೇರ್ ಮೈಪೆರೆಗ್ ಅಂದ್ ಪಿದ್ದಾಡ್ದ ವಂಶಿಲೆ ಎಲ್ಲ ರೆಡಿ ಆತ. ವಂಶಿಗೊಂಚೂರು ಶೀತ ಉಂಡು ಅಂಚ ಬೊಕ್ಕ ಆತ ಪಂಡ ಇನಿ ನಾಗರ ಪಂಚಮಿ ಐತೆ ಅಂಚ ನಮ್ಮ ಧಾರವಾಡ ಅಮೆತ್ತೋಡು. ಸೊ ಅಂಚ ಅದು ಮದಿಮೆ ಅದು ಒಂದು 5ನೇ ವರ್ಷದ ನಾಗರ ಪಂಚಮಿ ಇಂಕ್ 1 ವರ್ಷ ಪೋತೆ ಆತೆ ಬೊಕ್ಕ ಪೋಯರಾತಿಜಿ. ಸೊ ಅಂಚ ಈ ಸತಿ ಆಪುಂಡು ಅಂಚ ಆನಗ ಪೋಡು ಬೊಕ್ಕ ಮೇರ್ನ ತರವಾಡಗ್ ಲಾಸ್ಟ್ ಟೈಮ್ ಇಂಕ್ಲು ಪೋದಿತ್ತ ನಮ್ಮೆಕ್ಕಾರು ಅವರೆಲ್ಲ ಬತ್ತೀಜೆರ್ ಅಂಚ ಈ ಸತಿ ಮೇರೆಲ್ನಂದೆ ತುನ್ ಪೋಯಿಂದ್ ಸೂರು ಎಂಕ್ಲು ಇಂಚ ನೆಟ್ಟೆ ಅದು ಪೋಪುನೆ ಗೊತ್ತುಜಿ ರೂಟ್ ಮಾತ ಅದಾತ ಅಂದ್ ಮ್ಯಾಪ್ ಬರ್ದು ಪೋಡು 1 hour ತೋಜ್ಪಾವುಂಡು ನೆಟ್. ಅಂಚ ಈ ವಿಡಿಯೋ ಎಂಡ್ ಮುಟ್ಟ ತೂಲೆ ನಾಗರ ಪಂಚಮಿದ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ. ಅಂಚನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿತ್ತಂಡ ಬೇಗ ಸಬ್ಸ್ಕ್ರೈಬ್ ಮಲ್ತೊಲ್ಲೆ ಬೇರೆ ಬತ್ತೇರಿಗೆ. ಸೊ ನಾನು ನಮ್ಮ ತೀರ್ಥ ಪೋಯ್ ಪೋಯ್ 12 ಬಾಯಿ ಕಡ್ರೊಡ್ಚಿ ವಂಶ ಇಂಚ ನೋಡ ವೇಲೆ guys, namitte poontulla. ರೀಚ್ ಆಯ ಅಂಡ ಪಾರ್ಕಿಂಗ್ ಒಂಜಿ ಸಮಸ್ಯೆ ಒಂದೊಂದು ಕಂಡ ಮಸ್ತ್ ಒಂದು ಬತ್ತ ಗೈಸ್ ಗಾಡಿ ಉಂತದು ಸರ್ಕಸ್ ಮಂತದು ದೆಪ್ಪುನ ಕದೈತೆಗೆ ತರವಾಡೆ ಪೇರ್ ಮೈತದು ಪುರಾಂಡ್ ವನಸ್ಪುರ ಆದಿಂಗೆ ಪಿದಾಡಿಯ ಗೈಸ್ ಜನ ಜಂಗುಲಿ ಮೊಕದಾದ ಪಂಡ ಬರ್ಸ ಇಜ್ಜನ್ನೆಟ್ ಚೂರಿನಿ ಬರ್ಸ ಇಜ್ಜನ್ನೆಟ್ ಚೂರಾಂಡಲ ಇನಿ ಈತಿ ಇತ್ತಂಡು ಒಲ ಬರ್ಸ ಇತ್ತದಲ್ಲ ಸತ್ಯ ಅಂದು ಆಗ್ತದೆ ಚಿಚಿ ಕಂಡ ಏರಿಯಾದ ಅಮ್ಮನಕ್ಲ ಐಟೆ ಪೋಯಿರೆ ಎಂಕಲ್ ನೆಟ್ಟೆ ಬತ್ತ ಒಂಜರ ಅರ್ಧ ಗಂಟೆ ಇಟ್ಟಿದ್ದಾರೆ ಎಂಕ್ಲು 1 ಗಂಟೆ ಗೊತ್ತು ತುಕ 7 ಗಂಟೆಗೆ ಎತ್ತು ಬಂದು ಒಂಜರೆ ಕಿತ್ತ ಪಿದಾಡ್ದ ನಾವು 7 ಗಂಟೆಗೆ ಎತ್ತು ತುಕ ಸ್ಪೀಡ್ ಪೋಯ್ತು ರೋಡ್ ಸ್ಪೀಡ್ ನೋ ರೋಡ್ ಮಲ್ಲ ಎಡ್ಡೆಜಿ ಟರ್ನ್ ರೋಡ್ ಚೆಕ್ 1 hour later. ಓಲ ಅಂಚನ ಅಡ್ಡ ಬಂದ್ಲೆ ವೈಟ್ಯು ಗೈಸ್ ಮುಲ್ಪ ರಾತ್ರಿ ಅಂತೂಲೆ ಅಮ್ಮನ ಫ್ರೆಶ್ ಅಂದ್ರೆ ಇದೆಯಾ ಅಂತ ಫ್ರೆಶ್ ಅಲ್ಲ ಸ್ಪೆಷಲ್ ಅಂದ್ರೆ ಅಮ್ಮ ಹಾಯ್ ಪಲ್ಲೆ ಹಾಯ್ ಸ್ಪ್ಲಾಶ್ ಮಾಡ್ಲತ್ತೆ ಅಂತ ಉಂಡ ಅಂದ್ರೆ ನಮ್ಮ ಅಮ್ಮನ ಸ್ಪೆಷಲ್ ಅಡ್ಗೆ ಫಸ್ಟ್ ಟೈಮ್ ಅಂತ ಒಂದಿಲ್ಲ ಎಂಚಾಪುರು ಗೊತ್ತುಜ್ಜಿ ಯಾನಷ್ಟು
ಫಸ್ಟ್ ಟೈಮ್ ಮಂತನೆ ಮಂಜಲ್ದಿರತ್ತ ಗಟ್ಟಿ ಎಡ್ಡೆ ಬತ್ತದನ್ನು ಟೇಸ್ಟ್ ತುಯ್ಯ